ಮೆರ್ನೊಂಜು ವಾ ಉಪ್ಪದ್ರ ಪಂಡ ಎಂಚೊಲ್ಲರ್ ಕೆಲೆ. ಹಾಯ್ ಹಲೋ ಗೈಸ್, ನಮಸ್ಕಾರ. ಯಾ ನಿಕ್ಲ ಮೋಕೆ ದಿಶಾ ನಿಕ್ಲೆ ಮಾತೆರೆಗ್ಲೆ ಎನ್ನ ವ್ಲಾಗ್ ಹಾತ್ಲಿ welcome. ಅಂಚನೆ ಯಾ ನಿಕ್ಲ ಪಿದರ್ದಿನಿ. ಎನ್ನ ಅಕ್ಕನಿಲ್ಲದಲ್ಪ ದೊಂಪದ ಬಲಿ ಉಂಡು. ಸೊ ಐಕೋಸ್ಕರ ಅಡೆ ಪೋಯರುಂಡು. ಐಕ್ ನೋಡಾದ ಮಮ್ಮಿ ಮೆಲ್ಲದಿಲೆ ಐಕ್ ಬೋಡಾದ್ ಯಾನ್ ರೆಡಿ ಆತಿನಿಂದೆ. ಕಾಜಿ ಪೂರ ಪಾಡ್ದೆ ತುಲೆ. ಯಾನ್ ಉಂದು ಕಾಜಿ ಪಾಡಂದೆ 1 ಇಯರ್ ಆಂಡ್. ಉಂದು ಕಾಜಿಂದ ತೋ ಕಾಜಿಲ ಪಾಡಂದೆ 1 ಇಯರ್ ಮುಟ್ಟ ಒಂದು ಬೈದಂಡು. ದಯಪಾಂಡೆ ಯಾನ್ ಮ್ಯಾರೇಜ್ ಟೈಮ್ ಕಾಜಿ ಪಾಡ್ದಿನ ಹಿಡ್ದೊಕ್ಕ ಇಡೆ ಮುಟ್ಟ ಕಾಜಿ ಪಾಡ್ದಿಜ್ಜಿ. ನೆಕ್ಕೋಸ್ಕರ ಈ ಡ್ರೆಸ್ಸಿಗೆ ಒಂದು ಮ್ಯಾಚ್ ಆಪುಜಿಂದೆ. ಅಂಡ ಈ ಡ್ರೆಸ್ಸಿಗೆ ಬೋಡಾದ ಯಾನ್ ಕಾಜಿ ಪಾಡ್ನತ್ತು. ಒಂದು ಕಾಜಿ ಪಾಡ್ದಿನಿ ಯಾನ್ ಎಕಡೊಂಜಿ ರೀಲ್ಸ್ ಮಲ್ತೊಂತೆ. ಸೊ ಐಕ್ ಬೋಡಾದ ಇತ್ತೆ ದೆಪ್ಪೋಡು. ಇಂದೆ ಎನ್ನ ಪಿರೌಡು ಕುಲ್ದಿನಿ ಎನ್ನ ಅಮ್ಮೇರಿ, ಎನ್ನ ಪಪ್ಪ. ಬಾಯ್ ಮನ್ಪ್ಲೆ ಇಂದೆ. ಹಾಯ್. ಆರು ಗಾಲಿ ಬಟ ಬುಡ್ಲಕ್ಕ ಬುಡೊಂದುಲ್ಲೇರು. ಆರು ತೂವೊಂದುಲ್ಲೇರು. ಮೊಲ್ ದಾದ ಮಲ್ಪುನ ಪೋಯ ಎಪ್ಪ ತುಂಡಲ್ಲ ಡಾನ್ಸ್ ಮಲ್ತೊಂದು ಪೋಲಿ. ಇನ್ನಿದಾನೆ ಕುಲೊಂದು ಪಾತ್ಯಾರೊಂದುಲ್ಲ ಆರು ಇನ್ನೊಂದುಲ್ಲೇರು. ಅಂಚ ಐಡ್ದ್ ಬೊಕ್ಕ ಇತ್ತೆ ಅಲ್ಪ ಪೋಡು ದೊಂಪದ ಬಲಿ ಉಂಡುಗೆ. ಸೊ ಕೋಡೆ ಇತ್ತುಂಡು ಅಲ್ಪ, ಇಂದು ಪೂರ ಇತ್ತುಂಡು, ನೇಮ ಪೂರ ಇತ್ತುಂಡು. ಸೊ ಎಂಕುಲು ಇತ್ತೆ ಪೋಪುನ. ಐಡ್ದ್ ಬೊಕ್ಕ ಎಂಕ್ಲೆ ಗಲ್ತುರ್ದು ಎಂಕ್ಲ ಊರುಡ್ಲ ಒಂಜಿ ಪ್ರೋಗ್ರಾಮ್ ಪೂರ ಉಂಡು, ಒಂಜಿ ನಾಟಕ ಉಂಡು. ಐಕ್ ಬರ್ರೆ ಉಂಡು ದಾದೆ ಅಂಚ ಐಕ್ ಬರ್ರಂಡು. ಸೊ ಇತ್ತೆ ಎಂಕುಲು ಫಟ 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 ಫಟ್ ರೆಡಿ ಆದ್ ಎಂಕುಲು ಇತ್ತೆ ಪೋಡತೆ. ಪಿದರ್ದಾತಂಡು. ನಮ್ಮೇರು ಬಸ್ ಬುಡೊಂದುಲ್ಲೇರು. ಎಂತು ಡ್ರೈವರ್ ಅತ್ತೆ ಈಗ ಬಸ್ ಬುಡ್ಪಿನಾರ ಅವ್ಲು ಕುಲೊಂದು. ಅಂಚ ಇರ್ ಬರ್ಪುಜಾರೇ? ಆ ಬರ್ಪುಜಾರೇ? ಒಂಚೂರು ಆ್ಯಕ್ಟಿಂಗ್ ಮಲ್ತೊಂದುಲ್ಲೇರು, ಆ್ಯಕ್ಟಿಂಗ್ ಆ್ಯಕ್ಟಿಂಗ್. ಅಂಚಾದ್ ಇತ್ತೆ ಎಂಕುಲು ರಪಕ್ಕ ಪಿದರ್ದು ಪೋಪು. ಅಂಕಲ್ ಹಾಯ್. ಯಪ್ಪ, ಡ್ರೆಸ್ಸಿಂಗ್ ಪೂರ ಪಾಡ್ದಾಂಡು ನನ್ನ ಪಿದಾಡ್ನು. ಇಗ್ನೋರ್ ಪಿರೌಡ್ ಇಗ್ನೋರ್ ಮಲ್ಪಲೆ. ರಪ ರಪಕ್ಕ ಇತ್ತ ಪಿದಾಡ್ದು ಫಟಕ್ ಅಂದ್ ಬಲಿಪುನು. ನಮ್ಮ ದೊಂಪದ ಬಲಿಗೆ ಪೋಯಿ ನಿಕುಲ್ಲ ಬಲೆ ನಿಕ್ಲೆಗ್ಲೆ ಅಂತ ಪವೆ ದೊಂಪದ ಬಲಿ. ಆ್ಯಂಡ್ ಹಿಂಗೆ ಗೊತ್ತುಜಿ ಎಂಕ್ ನೇಮ ದೊಂಪದ ಬಲಿ ಆಪುಣ ಅಲ್ಪ ನೇಮ ಆಪುಂಡು. ಸೊ ಅವೆನ್ ತುಯರ್ ಉಂತುವೇನೆ ಅಜ್ಜಂದೆ ಹೆಂಗೆ ಗೊತ್ತುಜಿ. ದೇಪಣಿ ಮಮ್ಮಿ ಗಡಿ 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 ಆನ್ ಮಲ್ತೊಂದುಲ್ಲೆ. ಎಂಕ್ ಮುಲ್ಪ ಇರಿಟೇಷನ್ ಆವೊಂದುಂಡು. ದಾಯೆ ಎನ್ನ ವಾಯ್ಸ್ ಬರ್ಪುಂಡು ಇಜ್ಜ ನಿಂಗೆ ಗೊತ್ತುಜಿ, ಮೇರನ ಸೌಂಡೇ ಬರೋದುಂಡು. ಎನ್ನ ಪೊಪ್ಪ ಅಲ್ಪ ಎನ್ನ ಪೊಪ್ಪ ಉಪದ್ರ ಕೊರೊಂದುಲ್ಲೆರ್ ಗೈಸ್. ಐಕೋಸ್ಕರ ಯಾನ್ ಪ್ಲೇಸ್ ನಿ ಚೇಂಜ್ ಮಂತದ್ದು. ಅರೆ ಒಂಚೂರು ಅಂಚಿ ಬಾರ್ದು ಯಾನ್ ಇಂಚಿ ಕುಲ್ಲಿನಿ. ದಾಯೆ ಪಂಡ ಆರು ಪಿರೌಡು ಒಂಜಿ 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 ಆ್ಯಕ್ಟಿಂಗ್ ಮಲ್ತೊಂದುಲ್ಲೆರ್. ಸೊ ಐಕೋಸ್ಕರ ಇತ್ತೆ ನನ್ನ ಪಿದಡ್ನು ನನ್ನ ಹೇರ್ ಸ್ಟೈಲ್ ಒಂಜಿ ಮನ್ಪೆರುಂಡು. ಐಡ್ದಕ್ಕ ಸೊಯ್ ಎಂದು ಪೋಪುನು. ಅಲ್ಪ ಗೊತ್ತಾಂಡ ಎಂಕ್ಲ ಬುವಿಲ್ಲತ್ತೆ ಬುವಿನಾಕ್ಲೆ ಇಲ್ಲಡು. ಐಡ್ ಬೊಕ್ಕ ಅಲ್ಪಡ್ದು ನಮ ಇಡೆ ಬರ್ಪುನು ನಾಟಕದಡೆ. ಐಡ್ ಬೊಕ್ಕ ನಾಟಕ ತೋಡು ಶೋಕುಂಡಿಗೆ ನಾಟಕ ಮಸ್ತ್. ಸೊ ಅಂಚಾದ ನಮ್ಮ ಫಟ್ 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 ಅಂದ್ ರೆಡಿ ಆದ್ ಪೋಯತೆ. ಮಮ್ಮಿ ಅಂತೂ ಪಿದಡ್ನ ತೋಜಿ ಬೊಕ್ಕ ಪೋಯಿ ಬಂಡೇರು. ಕತ್ತಲೆಗ್ಗೆ ಅಲ್ಪ ಪರಕೆ ಪಡ್ರುಂಡು. ಸೊ ಅಂಚ ಅದು ಕತ್ತಲೆ ಪೋಯಿ ಬಂಡೇರು. ಅಂಚ ಒಂತೆ ಪೊರ್ತು ವೆಯ್ಟ್ ಮಂದೆ. ಮೇರೊಂಜಿ ಓರು ಮೆರ್ನೊಂಜಿ ವಾ ಉಪ್ಪದ್ರ ಪಂಡ ಒಲ್ಪ ಏನ್ ವಿಡಿಯೋ ಆನ್ ಮಂತು ಉಂತು ಎಡೆ ಬರ್ಪೇರಾರು. ಐಡ್ದ್ ಬೊಕ್ಕ ನಿಕುಲು ಪೂರೆರ್ಲ ಇಂಕ್ ಮೋಕೆ ಕೊರೊಂದುಲ್ಲರ್. ಇಂಕ್ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆವೊಂದುಂಡು. ದಾಯೆ ಪಂಡ ನಿಕುಲ್ಲ ಎನ್ನ they ಇರೆಂಕ್ ಉಪದ್ರ ಕೊರೊಚಿ ಪಪ್ಪ ಇರ್ನಾತಿಗೆ ಉಂತುಲಿ ಪೊಕ್ಕಡೆ. ನಿಕುಲ್ಲ ಎನ್ನೊಂಜಿ ಫ್ಯಾಮಿಲಿ ಇಂಕ್ ಮಸ್ತ್ ಪಂಡ ಮಸ್ತ್ ಮೋಕೆ ಕೊರೊಂದುಲ್ಲರ್. Thank you so much guys. ಇಂಚೆನೆ sorry sorry ignore ಮನ್ಪುಲೆ ಪಿರೌಡು. ಆರ್ ಅಂಚೆನೆ ಮಲ್ತೊಂದು ಉಪ್ಪಾಡ್ ನಮ್ಮ ನಮ್ಮ ನಾತಿಗೆ ವೀಡಿಯೋ ಮಲ್ತೊಂದು ವ್ಲಾಗ್ ಮಲ್ತೊಂದು ಪೋಯತೆ. So thank you so much guys. ಮಾತೆರೆಗ್ಲ thank you thank you thank you so much. 700 something and ಎನ್ನ ಸಬ್ಸ್ಕ್ರೈಬರ್ ಪೂರ ನಿಕ್ಲೆಡ್ದು ಬಂದು ನಾ ಫ್ಯಾಮಿಲಿ ದಕುಲ್ಲ ಮಸ್ತ್ ಎಂಕ್ ಸಪೋರ್ಟ್ ಮಲ್ಪೇರು. ಫ್ಯಾಮಿಲಿ ದಕ್ಲ ಸಪೋರ್ಟ್ ಇಜ್ಜಿ ಇಂಕ್ ವ್ಲಾಗ್ ಮಲ್ಪೆರ್ಲ ಆತಂದತಿ. ಸೊ ಆಂಡ್ ಫೈನಲ್ ಯಾನ್ ಹೇರ್ ಸ್ಟೈಲ್ ಎನ್ನ ತರೆ ಪೂರ ಕಡ್ದಾಂಡಿತ್ತೆ. ನನ್ನ ಪಿದಡ್ನು ಆಂಡ ಆಜ ಆಂಡ ಅಂದು ದೇವಾ ಎನ್ನ ಡ್ರೆಸ್ ಡ್ರೆಸ್ ತೂಲೆ ಇಂಚೊ. ಕಮೆಂಟ್ಸ್ ಮಲ್ಪಲೆ ಎನ್ನ ಡ್ರೆಸ್ ಎಂಚೊಂಡು, ಶೋಕ್ ಉಂಡಾ. ದೊಂಪದ ಬಲಿ ತೊಲ್ತಿಕ್ ಗಂದೇನ ಮಮ್ಮಿ ಇಂಚ ರೆಡಿ ಆತೇರು ದಾದೆ ಖಾಲಿ ಪಾತೆರ್ಲೆ ರಡ್ಡು ಬೊಕ್ಕ ಬೇತೆ ಮಾತೆರ್ಲ ಎಂಚೊಲ್ಲ. ಬಾಯ್. ನಮ್ಮ ದೊಂಪದ ಬಲಿ ತೊಲ್ತಿಕ್. ಬಾಯ್ ಬಾಯ್. ಎಂಕುಲು ಮುಲ್ಪಂದೆ ಅಲ್ಪ. ಬೊಕ್ಕ ಎಂತು ಪೋಯರುಂಡಡೆ. ಸೊ ಇತ್ತೆ ನಮ್ಮ ಅಕ್ಕನಕ್ಲೆ ಇಲ್ಲಾಗ ಪೋಯಿ ಎಂಗ್ಲ ಬೋರ್ ಮಂಡೆ ಲಾಗಿಂತುಲೆ. ಬೋ ಮಂಡೆ, ಬೋ ಮಂಡೆ. ಬಲೆ ಬಲೆ ಬಲೆ, ಬೊಮ್ಮಂಡೆ ಬಲೆಮ್ಮ. ಕಿನ್ನಿ ಕಿನ್ನಿ ಬಲೆ. ಮಮ್ಮಿ ಇಡೇ ಬಿಡ್ಲಗೆ. ಮಮ್ಮಿ ಕಿನ್ನಿ ಇಡಲೆಪ್ಪ. ಇಂದೇ ಎಂಕ್ಲ ಕಿನ್ನಿ ಆಯ್ ಬೊಲ್ಲೆ ಬೊಂಗುಲು. ಎಂಚೊಲ್ಲರ್ ಕೇಲೆ? ಫ್ಲೈಯಿಂಗ್ ಕಿಶ್ ಕೊಲ್ಲೆ, ಫ್ಲೈಯಿಂಗ್ ಕಿಶ್ ಕೊಲ್ಲೆ. ಆ ಕಿಶ್ ಹೆಂಗ್ ಕಿಶ್ ಕೊಲ್ಲೆ, ಹೆಂಗ್ ಕಿಶ್ ಕೊಲ್ಲೆ? ಆ ನೀನೇ ಯಾರೀನು ಪೂರ ಅರಿಯುನು ಬಿನ್ನೆ ಬೈದರೆ. ಆಯ್ ಪೈ ಕೊಲ್ಲೆ ಮಗ ಮಾತಾಡ. ಆಯ್ ಕಿನ್ನಿಗೆ ಇಂಗುಲ್ ಬತ್ತಿನ ಖುಷಿ. ಸೊ ಗೈಸ್, ದೊಂಪದ ಬಳಿಕ ಬೋದು ಬತ್ತೀನಿ. ಅಲ್ಪ ಕೈ ಮುಗಿದು ಪೂರ ಒಂದೆಲ್ಲ ಈಟ್ ಡಕ್ಕನ ಒಲ್ ವನಸ್ ಮಲ್ತದ್ದು ಬತ್ತೀನಿ. ತೇಂಕುಲ್ಲು ಪೂಜೆದಡೆ ಪೋಂದುಲ್ಲ. ಆ್ಯಂಡ್ ಬಿಗ್ ಬಾಸ್ಲ ಸ್ಟಾರ್ಟ್ ಆತನಂದೆ, ಬಿಗ್ ಬಾಸ್ಲ ಸ್ಟಾರ್ಟ್ ಆತಂಡು. ಬಿಗ್ ಬಾಸ್ ಬುಡ್ದು ಪೋಯರ್ಲ ಮನಸ್ಸಾಪ್ ಜಾಂಡ ನಾಟಕಲ ಎಡ್ಡೆ ಉಂಡತೆ. ಸೊ ಪೋಡೆ ಆಪುಂಡು. ಬಿಗ್ ಬಾಸ್ ನೆಟ್ ಆಂಡಲ ನಮ್ಮ ಜಿಯೋ ಆ್ಯಪ್ ಅಂಡಲ ತೂಲಿ ನಾಟಕ ತೂಯರಿ ಕುಜತೆ ಗೈಸ್. ಬಲೆ ನಮ್ಮ ನಾಟಕದಡೆ ಪೋದು ಬರ್ಕ. ನಿಕುಲ್ನೆನ್ನೊಟ್ಟಿಗೆ ನಾಟಕ ತೂಲೆ. ಎನ್ಕ್ ನಾಟಕದ ವ್ಲಾಗ್ ಮಲ್ಪರ ಆಪುಂಡು ಗೊತ್ತುಜ, ಮಲ್ಪುಲ್ ನೆಜ್ಜಿ ಬೊಡ್ಚಿ ಪೊಕ್ಕಡ್ ನಮಿತ್ತೆ. ನಾಟಕದಡೆ ದಾದೆ ಮಸಿಪುನು ಸೌಂಡ್ ಮೆಲ್ಲದಿಲೆ ಪೋಯಿ ಗೈಸ್. ಅಡೆ ವನಸ್ ಉಂಟು ರಪ್ಪ ಒಂಜಿ ವನಸ್ ಮಲ್ಪುಗ ಪೋದು. ಫಸ್ಟ್ ಕೈ ಮುಗಿದು ವನಸ್ ಮಲ್ಪುಗ, ಸಾರಿ, ಕೈ ಮುಗಿದು ವನಸ್ ಮಲ್ಪುಗ. ಆ್ಯಂಡ್ ಇನಿತ ಎನ್ನ ಈ ವ್ಲಾಗ್ ನಿಕ್ಲೆಗ್ ಲೈಕ್ ಆದಿತ್ತು ನಾವು ಒಂಜಿ ಲೈಕ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎನ್ನ ಚಾನೆಲ್ಗ್. ಕಾಮೆಂಟ್ಸ್ ಪಾಡ್ರೆ ಮರಪೊಚ್ಚಿ, ನೆನಪುಂಡತೆ.